Di retro smile, kacam. Retro smile. Please subscribe our channel. Bye guys. Ini punya jam, dress net ni pana. Oh. Mana sih encan? Only connected. Hyderabad का कोने रखना throw ball. Throw ball sebagai mantan jongko, tim mantan juara ke bola kansal tahu dari bokta. Itu kabari extra mantan nama dia. Pertama panjat dia. Pertama tanda dia mantan. Kawita lah Saumya. Sama. Tengah bagus ni betul ni. Jaga dong. Panjang ke kabari dulu. Tahu gade ali. Nah. Lagi orang. Badi. Camera udah. Ya ni camera jangan pernah itu pada nanti. Hey, mana? ಅಮ್ಮೊಟ್ಟಿಗೆ ಲವರ್ ಬಾಯ್ ಇಲ್ಲಿ ಮುಂದೆ ಅಲ್ಲದಿಲ್ಲ ನಾನೇ ರೀತಿನೇ ಏನೆಲ್ಲ ಕೈಟ್ ಕೊಡೋದು ದಾಯ ಬಣ್ಣಗ ಕೇಸಲ್ದ ಹೋಗು ಒಂದು ಕೈಟ್ ಟಿಕ್ಕಬೇಕು ಕಟ್ಕೊಂಡ ಜಾಗ್ರತೆ ಮಾಡ್ಕೊಳ್ಳೋದು ಬಂಗಾರು ನಾಳೆ ಇದ್ದೇನೆ ಕೈಟ್ ಇದ್ದೇನೆ ಕೈತಲ್ಲಿಗೆ ಫುಲ್ ನಕಲಿನ ಮಿತ್ತಿಗಳು ನಕಲಿ ಕೊಡಿ Dadah.
ಯೂಟ್ಯೂಬ್ ಬೇಡ ಇರಲಾಗದಲ್ಲ ದಿ ರೆಟ್ರೋ ಸ್ಮೈಲ್ ಸರ್ಚ್ ಅಂಪು ದಿ ರೆಟ್ರೋ ಸ್ಮೈಲ್ ಸಬ್ಸ್ಕ್ರೈಬ್ ಅಂಪು ಈ ಬರ್ಪ ಹಾಂ ಐದು 4 ಜನ ಸೌಮ್ಯ ರೆಡಿ ಮಾಡು ಟಾಟಾ ಮನ್ಲಿ ಮನ್ಪುರಿ ಸೆಲ್ಫ್ ಪ್ಲಾನೆಟ್ ಹೊರಬರುಡು ಹರಿಸನ್ನೆಲ್ಲ ఒక ಮನಜನೆಲ್ಲ ವೈದ್ಯರು ಗಮ್ಮತ್ತಿಗೆ ಒಳಗೆ ಕೂತ ಹಾಂ ಹಾಂ ಮನಜನ ಟಾಪಿಕ್ ಅಂತ ಈ ಕಂಡಡು ಭಾರಿ ಮಲ್ಲೊಂದು ನಿಧಿ ಉಂಟು ಲೋಕೇಶ್ ವಿಠಲಕೋಟಿ ಮುಖ ಪ್ರೋಕ್ಷಿತ್ ಮೊದಲು ಆಂಜನೇಯ ವಾಲಿಬಾಲ್ ಪಂದ್ಯ ಅಡುತ್ತಾರೆ ಆದಿಪಡೋಣ ಲೋಕೇಶ್ ಮುಖ ವಿಠಲಕೋಟಿ ಮುಖ ಮೋಕ್ಷಿತ್ ಜಯಮಂತದ ವಾಲಿಬಾಲ್ ತಲ್ಪ ಎತ್ತಿ ಬೇಕಾನೆ ಅಪಗಾಯ ಪಗಣೆ ಟೀಮ್ ಅಂತಿದ್ದು ಗ್ರೂಪ್ ಅವನ್ ಜೈಪಲ್ಲಿ ಎಂಟೈರ್ ಜೋಯಿಲ್ಲ 2 ಅಂಕ ನಮ್ಮೊಟ್ಟಿಗೆ ಸಚಿನ್ ಕಾಬಿಕ್ ಆಡಿದ್ದಾರೆ 2 ಒಂಜಿ ನೀರಿಗೆ ಬಾಡ ಮೂಲ ಶಾಟ್ ಆಫ್ Yes guys, come on. Yes. ಇಲ್ಲಿ ಆನಂದನವರ ಆಗಮನ ಇಲ್ಲಿ ನಮ್ಮ ಚಾಂಪುನ ಮಗ ಕುಶಲ್ ಬಂದ್ಬಿಟ್ಟು ಎರುತ್ತ ಕೈತಡೆ ಎಲ್ಲ ಬೋಡ್ಸಿ ಜೋಕುಲೆಲ್ಲ ಎರುತ್ತ ಕೈತಡೆ ಬೋಡ್ಸಿ ಕೇಸರ್ ಸೋಪ್ ತೋಜದ್ದು ಆರ ಕೇಸರ್ ಸೋಪ್ ಉಂಡಿ ಅವೆ ಅಲ್ಲಿ ತರಕು
बोलते सोकुले मारे ಈ ಪಂದ್ಯಾಟ ಮುಗಿದ ಕೂಡಲೇ ಕಾರ್ತಿಕ್ ವಾಲಿಬಾಲ್ ಅಂಕಣ ಕವಿತಾ ತಂಡವು ಜಯಶಾಲಿಯಾಗಿದೆ. ಕೊಂಚ ಕಬಡ್ಡಿ ಒಂದು ದಾನ ಗೊತ್ತಿದೆ ಅಲ್ಲಿ ವಾಲಿಬಾಲ್ ಆಪ್ನೆಲ್ಲ ಜನ ಇತ್ತು ನನ್ನ ಕೊಂಚ ಕಬಡ್ಡಿ ಅಣ್ಣಿಗೆ ಇತ್ತು ಜನ ಜೋಕು ಜೋಕು ಬಿಡೆ ಬಲೆ ಪಾತಿರೋದಿಲ್ಲ ಬರೀ ನಿಖಿಲಿಗೆ ತಿಕ್ಕಿಂಡ ಮಲ್ಲ ಇನಾಮ್ ಉಂಟು ಬಂಗಾರಗಳ ಬಾರಿ ಮಲ್ಲ ರೇಟ್ ಉಂಟು ಈ ಕಂಡೋಡು ಏನು ದೀಪ ನಿಖಿಲು ನಾಡ್ದು ಬರ್ತುಂಟು ಕಂಡೋಡು ಗುಂಪುಲ ಉಂಟು ಏಪ ಬೋಡ್ಲ ನಾಡ್ದು ಬರ್ತುಂಟು ನಿಖಿಲು ವಿಕ್ಕಿ ಬುಕ್ಕ ಅನ್ವಯಿತು ನೇಡಿದ ವಾಲಿಬಾಲ್ ಕೂಟದ ಬರು 7ನೇ ಮ್ಯಾಚ್ ನಿಖಿಲೇ ಉಂಟು. ನಿತೀಶ್ ಕಂಡೋರಿಗೆಲ್ಲ ತಾಂಡ ತೋರಿಜಿ ಪಾಡಿ ಪಾಡಿ ಅಪ್ಪು ಸನ వాటర్ ఏ తిప్పాలి Burun be, burun be. ಊಟ ಸುತ್ತಲೇ ಸರಿ ಜನ ಉಂಟು 7 ಜನ ಲೆಕ್ಕ ಬರೋರ್ಚಿ ತರದಿ ಓಡು ತರದಿ ಓಡು ತರದಿ ಓಡು ತರ ಫೋನ್ ಏಲಾಡಿ ಏಲಾಡಿ ಕೆಸರದ ಮಣ್ಣು ದಕ್ಷಿಣ ಕನ್ನಡ ಮಂದಿ ವಿಜ್ಞಾಪನೆ ದಾದ ಬಣ್ಣ ಮಣ್ಣು ದಕ್ಷಿಣ ಕನ್ನಡ
ಏ ಬಗ್ಗಡು ಏ ಬಗ್ಗಡು ಅವಳು ಬೌಲು ಬಗ್ಗಲೆ ಬಗ್ಗಡಿ ತರ ಕೊರಡಿ ಆತಿಜಿ जाओ ए उतार चे बोले बग्गिया तरे करिया ए बग्गल सरी आती जी ए बग्गल ए बत्तैन आती जी और बने आती जी ए बग्गले आड़ बोले बग्गले आड़ ए बग्गಡು ए बग्गले गौतम बग्गले
बोले बोले ఏ గౌతము ఈ బగ్గ వద్దిజ అంద ఈ బగ్గవాడు బగ్గల పద్నైదు తిరిగా అంటే ధర కొరిపించే ధర కొరపాల बाकी बाबू आज बहुत जरिया पोया Dani, ora vai a sorle. Deton, engkain natin. Das, barpila ka man, please.